Hello but family guys, good morning ಮಾತಾಡಗ್ಲ. ಇನ್ನಿತ ದಿನ ದಾದ ವ್ಲಾಗ್ ಪಂಡ ಎಂಕ್ಲ ಗೊತ್ತಿಜ್ಜಿ ದಾದ ವ್ಲಾಗ್ ಪಂದ್ ಸತ್ತ ಇನಿ ಎಂಕ್ ಐದನೇ ದಾಲ ತಿಕ್ಕೊಂದಿಜ್ಜಾಂಡ್. ಏಪಲ ಯಾನೊಂಜಿ ರಡ್ಡ್ ವಿಡಿಯೋ ದುಂಬೆ ಉಪ್ಪೆ ಬ್ಯಾಕಪ್ ಅಂಡ್ ರಡ್ಡ್ ವಿಡಿಯೋ ಉಪ್ಪುಂಡು. ಈ ಸತಿ ದಾದ ಅನ್ಪಂಡ ರಡ್ಡ್ ಜನಕ್ಲ ಹುಷಾರಿಜ್ಜಾಂಡ್, ಸಾನ್ವಿಗ್ಲ ಹುಷಾರಿಜ್ಜಾಂಡ್, ಎಂಕ್ಲ ಹುಷಾರಿಜ್ಜಾಂಡ್. ಫಸ್ಟ್ಗೆ ಎಂಕೆ ಬೈದಿನಿ ವೈರಲ್ ಫೀವರ್ ಬತ್ತಿತ್ತಂಡ್. ಅಂಚಾದ್ ಮೂಜಿ ದಿನ ಯಾನ್ಲ ಲಕ್ಕದಿಜ್ಜಿ. ಅಂಚದ ನೆಕ್ಸ್ಟ್ ಮೂಜಿ ದಿನ ಎಂಗ್ಲ ಸಾನ್ವಿ ಬಾಬಾಗ್ಲ ಒಂಚೂರು ಲೈಟ್ ಜ್ವರ ಬೊಕ್ಕ ತೆಮ್ಮ ಶೀತ ಪೂರ ಶುರುವಾದಿತ್ತಂಡ್. ಗಾಯ್ಸ್, ಇತ್ತೆ ಸಾನ್ವಿ ಬಾಬನ ಪೂರ ಕಾಂಡೆ ಒಂಜಿ 4 ದಿನ ಮೀಪಾದಿಜಿ. ನಿಕುಲ್ಲ ಎರೆಗಾಂಡ್ ಬಾಲೆಗ್ ಶೀತ ತೆಮ್ಮ ಪೂರ ಇತ್ತ 4 ದಿನ ಮೀಪಾರೆ ಪೋಡ್ಚಿ ಒಚ್ಚಿದೆ ಒಂದ್ ಮಂತೊಂದುಪ್ಪುಲೆ. ಅಂಚ ಇತ್ತೆ ಆಲ್ರೆಡಿ ಜೈದನ್ ಬಾಲೆ ಪಂಡ ಕಾಂಡೆ ಏಪಲ ಜೆಪ್ಪು ಜೊಲ್ತು ಮೂಜಿ ದಿನ ಜೆಪ್ಪುಲ್ದೆ ಪಂಡ ಈ ಮರ್ದ್ ಚಾಲುಂಡು. ಅಂಚ ಅದೈತ ಪವರ್ ಇಡ್ ಜೋಕ್ಲೆಗ್ ಆಟೋಮೆಟಿಕ್ ನಿದ್ರೆ ಬರ್ಪುಂಡು. ಅಂಚ ಜೈದೇರು ಮಸ್ತ್ ಪೊರ್ತು ಆಪುಂಡು ಒಂಚೂರು ಲಕ್ಕನಾಗ. ಅಂಚ ತೂಕ ತೋಜಾಯ ನಿಕ್ಲೆಗ್ ಸಾನು ಬಾಬು ಜೈದಿನ. ನಿಕುಲು ತೂವೊಂದುಪ್ಪರು ತೂಲೆ ರಾಜರ್ಲಕನೆ ಸಾನಿಲ ಜೈದೇರು. ಉದಿತ ರಾಜರು ರಾಜರ್ನ ಕಿഞ്ഞೊಪ್ಪುನಗದ ಒಂದೊಂಜಿ ಜೈದಿನ ಫೋಟೋ ಅರ್ಲ ಸೇಮ್ ಉಲ್ಲೆರ್ ಅಂಚನೆ. ಕುಡೊಂಜಿ ಕುಲ್ದಿನ ಒಂಜಿ ಫೋಟೋ ಉಂಡು. ಎಂಕಂತೂ ಸಾನ್ವಿನೇ ತೂಯಿಲಕ ಆಪುಂಡು ಒಂದು ಫೋಟೋ ಅಂತೂನಗ. ಒಂದು ಮೇರ್ ಒಂಜಿ ವರ್ಷದ ಬರ್ತ್ಡೇಗ್ ದೈದಿನ ಫೋಟೋಗೆ ಉಂದು, ಒಂಜಿ ವರ್ಷದ ಬಾಲೆ ಉಪ್ಪುನಗ. ಅಂಚ ಅವೇ ನೆಟ್ಟ್ ಅಂದಾಜ್ ಆಪುಂಡು ನಂಕ್ ಒಂಜೇ ಲಕ ಉಲ್ಲೆರ್ ಪಂದ್. ಅವೇ ಅಂತೆ ಒಂಜಿ ಕುಂಟ್ಲ ಆಡ್ತೊಂದಿಜ್ಜಿತ್ತೆ ಸದ್ಯಗು. ಬಾಲೆದ ಮಡಿತ ಕುಂಟು ಪೂರ ಇತ್ತಂಡ ಕೈಟ್ ಒಂತೆ ಕ್ಲೀನ್ ಮಲ್ತುದು ವಾಷಿಂಗ್ ಮಿಷಿನ್ ಪಾಡ್ದ್ ಸರಿ ಡೆಟಾಲ್ ಪೂರ ಪಾಡ್ದ್ ಸರ್ಫ್ ಪೂರ ಪಾಡ್ದ್ ಇತ್ತೆ ಐಕೆ ಪಾಡೊಂದುಲ್ಲೆ ಸದ್ಯಗು. ನೀರ್ ಪೂರ ಮುಟ್ರೆ ಪೋಪುಜಿ. ದಾಯೆ ಪಂಡ ನಮ ಒತ್ತೊತ್ತಿ ಉಪ್ಪುನ ಗಂಡ ಮಲ್ಲೆಜ್ಜಿ ದಾಯೆ ನಮ್ಮ ನಮರ್ದ ರೆಗ್ಯುಲರ್ ಒಂಜಿ ಇಂದ್ ಆಪುಜಿ. ಇತ್ತೆ ಬಾಲೆ ಪೂರ ಉಪ್ಪುನಗ ಕಿಂಜ ಉಪ್ಪುನಗ ನಮ್ಮ ಮಸ್ತ್ ಗಡಿ ಗಡಿ ಚಂಡಿ ಪೂರ ಕೈ ಪೂರ ಪಾಡೊಂದಿತ್ತಂಡ ನಮಕ್ ಬತ್ತಿನ ಶೀತ ಪೂರ ಜೋಕುಲೆಗ್ಲ ಬರ್ಪುಂಡು. ಅಂಚಾದ್ ಜಾಸ್ತಿ ಆದ್ ಬರ್ಪುಜಿ ಪನ್ಪೆರ್ ಡಾಕ್ಟರ್ಸ್ ನಕುಲು. ಅಪ್ಪೆಗಿತ್ತಿನ ಒಂಜಿ ದಾಲ ಜ್ವರ ತೆಮ್ಮ ಶೀತ ಇತ್ತನ ಬರ್ಪುಜಿ, ಒಂಜಿ 99% ಬರ್ಪುಜಿ ಬೊಕ್ಕ ಪಂಡ್ರೆ ಆಪುಜಿ. ಅಂಚ ಯಾನ್ಲ ಮಾಸ್ಕ್ ಪೂರ ಪಾಡ್ದ್ ಪೂರ ಕುಲ್ಲೊಂದಿತ್ತೆ ಬಾಲೆದ ಕೈತಲ್, ಆಂಡಲ ಆಯ್ಜಿ. ಪಂಡ ಎಂಕ್ ತಂಪಾಯಿನೆಡ್ದಾವರ ಎನ್ನ ಮಿರೆ ಪೇರುಡ್ಲ ಬಾಲೆಗ್ ತಂಪಾಪುಂಡು ಪನ್ಪೆರ್. ಚಪ್ಪೆ ಆರೆ ಬುಡ್ರೆ ಬಲ್ಲಿ ಪೇರುನ್ ಪನ್ಪೆರ್, ಐಕೋಸ್ಕರನೆ ಪೇರ್ ಚಪ್ಪೆ ಆಂಡ ಜೋಕುಲೆಗ್ಲ ಆಟೋಮೆಟಿಕ್ ಆದ್ ಶೀತ ಪೂರ ಸುರು ಆಪುಂಡು. ಅಂಚ ಅಲ್ತ್ ಬೊಕ್ಕ ಯಾನ್ಲ ಒಂಜಿ ರಡ್ಡ್ ದಿನ ಪಲದೆ ಪೂರ ತಿನ್ರೆ ಸುರು ಮಲ್ತೆ. ಓಕೆ ಇತ್ತೆ ಮಲ್ಲೆಜ್ಜಿ. ಅಂಚಾದ್ ಬಾಲೆಗ್ಲ ಒಂತೆ ಶೀತ ತೆಮ್ಮ ಇಜ್ಜಿ. ಯಾನ್ ಡಾಕ್ಟರ್ ಮಲ್ತ್ ಪೋದು ಒಂಜಿ ದೊಂಡೆ ಬೇನೆಗ್ ಒಂಜಿ ರಡ್ಡ್ ದಿನ ಮರ್ದ್ ದೆತೊಂದೆ. ನಾನ್ ಒಂಜಿ ಒಂಜಿ ಪೊರ್ತುದ ಮರ್ದ್ ಉಂತುದು ಆಂಡ ಶೀತ ತೆಮ್ಮ ಪೂರ ಇತ್ತುಂಡು. ಶೀತ ತೆಮ್ಮ ಬತ್ತುಂಡ ಪೋಪುಜಿ. ಐಕೋಸ್ಕರ ಎನ್ನ ಮಾಮಿ ಇಂದು ಪನ್ಪೆರ್ ಪಂಕಜ ಕಸ್ತೂರಿ ಬ್ರೀತ್ ಈಸಿ ಇಂದು ಒಂಥರ ಪೊಡಿ ಪೊಡಿ ಟೈಪ್ ಉಪ್ಪುಂಡು. ಉಂದೆನ್ ಯಾನ್ ಕಾಂಡೆ ಬಯ್ಯ ಬಾಯಿಗ್ ಪಾಡೊನ್ವೆ. ಶೋಕುಂಡು. ಕಫ ಮಸ್ತ್ ನೆಟ್ ಒಂತೆ ತೆಮ್ಮ ಬರ್ಪುಂಡು, ನಂಗೆ ರಿಲೀಫ್ ಆಪುಂಡು, ಮಸ್ತ್ ರಿಲೀಫ್ ಆಪುಂಡು ಉಂದೆನ್ ದೆತೊಂಡ. ಅವು ಯಾನ್ ಮಾತ್ರೆನ್ ಸ್ಕಿಪ್ ಮಲ್ತ್ ಬುಡ್ತೆ, ಮಾತ್ರೆ ಬೊಡ್ಚಿ ಪಂದ್ ಬುಡ್ತೆ, ಏತ್ ತೆಮ್ಮಗ್ ದೆತೊಂದು ಪಂದ್. ಐಕೋಸ್ಕರ ಉಂದು ದೆತೊಂದು ಉಂದು ರಡ್ಡ್ ಮೂಜಿ ದಿನೊಡ್ದಿಂಚಿ ಬಾರಿ ಶೋಕ್ ಆಪುಂಡು ಮಾತ್ರ, ಕಮ್ಮಿ ಆವೊಂದುಂಡು ತೆಮ್ಮೆಯನ್ನ. ಅಂಚ ಅವೇ ಪಂಕಜ ಕಸ್ತೂರಿ ಪ್ರೀತಿಸಿ ನನ ಪ್ರಮೋಷನ್ ಒಂದೇನು ನೊಚ್ಚಿರ್ಲ ಎಂಕ್ ಒಂಜಿ ದಾದನ್ ಪೇರ್ ಯೂಸ್ ಆಯ್ನ ನಿಕ್ಲೆ ಯಾನ್ ಪ್ರತಿ ಒಂಜಿ ವಿಡಿಯೋಡ್ಲ ಯಾನ್ ನಿಕ್ಲೆ ಪನ್ಪಿನ ಎಂಕ್ ಓ ಎಡ್ಡೆ ಆವೊಂದುಂಡು ಅವೆ ನಿಕ್ಲೆಗ್ಲ ಯಾನ್ ತೋಜಾವನ್ ಮಾತ್ರ. ಅಂಚ ತೂಲೆ ಎಂಕಲ್ನ ಸಾನ್ವಿ ಬಾಬಾ ಲಕ್ಕಿಯೆರ್ 12 ಆಂಡ್ ಗಂಟೆ. ಕಾತು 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 ಇತ್ತೆ ಲಕ್ಕಿಯೆರ್. ಏಪ ನಮ್ಮ ಕಾಪು ಜೊತೆಗೆ ಬೇಗ ಲಕ್ಕುವೆರ್. ಅಂಚ ಅತೆ ಶಾನು, ಅತೆ ಶಾನು ದಾಲ ಬುಡ್ಚಿ ನಿ ಗ್ರೈಪೋಟ್ರ್ ದಾಲ ಬುಡ್ಚಿ. ಕಾಂಡೆ ಒಂಜಿ ಮರ್ದ್ ಗೆತೊಂದು ಐತ ಪವರ್ಡ್ ಒಂಜಿ ಜೈದಿನ ಅರೆ ಇತ್ತೆ ಲಕಿನಿ. ಶಾನು ಬಾಬು ಓನಣಮ್ಮ ಓನಂಡ್ ಹೈ ಫೈ ಮಪ್ಲೆ ಅಮ್ಮ high five high five please high five ಕೊರ್ಲೆ high five high five. Dry powder ಮಸ್ತ್ ಜನಕ್ಕೆ ಏನಂತಾರೆ ಇರು ಏತ್ ಕೊರ್ಪಾರು. ನಾನು 0.6 ಮಾತ್ರ ಕೊರ್ಪಿನಿ, 0.6 net dry powder ಒಂಜಿ ಕೊರ್ಕ ಕಾಂಡೆ ಕೊರ್ತು ಜೀನಿ. ಐಕೋಸ್ಕರ ಇತ್ತೆ ಒಂಜಿ ಕೊರೊಡು ಆಪುಂಡು ಬಾಬು ಕಿನ್ನಿಗ್ ಡ್ರೈ ಪೌಡ್ರ್ ಪರ್ಲೆ. ಇಲ್ಲ ಏತ್ ಶೋಕ್ ಪರ್ಪೇರು ಅವು ಚೀಪ್ ಎಪ್ಪುಂಡತೆ, ಐಕೋಸ್ಕರ ಶೋಕ್ ಮಂತ್ ಪರ್ಪೇರು ಅದೇ ಅದೇ ಶಾನು. Guys ಎಂಕುಲು ಅಚಾನಕ್ ಅದು ಒಂಜಿ ಪಿಂಜಾಂಟಿನ ಇಲ್ಲಾಗ ಬರೋಡಾಂಡ್ ಮಸ್ತ್ ಸಮಯ ಆಂಡ್ ಅಡೆ ಪೋವಂದೆ ಅಂಚ ಅದಾಡೆ ಬತ್ತ ಎಂಕುಲು ಆರ್ನೊಂಜಿ ಇಲ್ಲು ನಿಕುಲಿತ್ತೆ ತೂಲೆ ಉಂದುವೇ ಇಲ್ಲು ಪಿಂಡಿ ಚಿಕ್ಕಿನ. ಆಕ್ಚುಲಿ ಯಾನ್ ಲಾಸ್ಟ್ ಬೈದಿನಿ ಅವು ಎಂಕಲ್ನ ವಾರ ಆತನ ತುಲೆ ಆ ವಾರದ ಅಪ್ಪಗನೆ ಎಂಡ್ ಅದಾಗ ನೆನ್ ಬತ್ತು ಪೋಯಿನಿ. ತುಲೆ ಒಂದು ಹಾಲ್ ಎಂಕಲ್ನ ರಡ್ಡ ಮೆಗ್ಗೆನ ಅಕ್ಲು ಗೊಬ್ಬೊಂದಿಲ್ಲೇರು ಬಾರಿ ಮೊಬೈಲ್ ಬಿಸಿ ಇಲ್ಲೇರು ಅಕ್ಲು. ಅಂಚ ಅತ್ ಪಕ್ಕ ಮೂಲೊಂಜಿ ಮೂಲೊಂಜಿ ರೂಮ್ ಉಂಡು, ಬೆಡ್ರೂಮ್. ಮೂಲೊಂಜಿ ಬೆಡ್ರೂಮ್ ಉಂಡು. ಅಂಚ ಮೂಲು ಬಾತ್ರೂಮ್, ಮೂಲು ಟಾಯ್ಲೆಟ್ ಆತುಂಡು. ನೆಕ್ಸ್ಟ್ ಗಾಯ್ಸ್ ಮೂಲೊಂಜಿ ಕಿಚನ್. ಕಿಚನ್ ಏರ್ಲ ತೋಜೊಂದಿಜ್ಜೆರ್ ಮಾತ್ರ. ಹಾ ಹಾ ಪೂರ ಹಚ್ಚಿ ಪಿದಾಡಿರ್ಲಿರ್ತು ಸಾನಿನ್ ಪತ್ತೊಂದು ತಿರ್ಗೊಂದುಲ್ಲೇರುತ್ತೆ ಅಂಚ. ಸಿತ್ತೆ ಒಂಜಿ ಚಿಕ್ಕಪ್ಪ ದಾದನ್ ಪೇರು ಈ ಕಬಾಬ್ ಒಂಜಿ ದೀತೆರು. ಯಾ ಪಂಡೆ ಆನೆ ಕೈಪು ಚಿಕ್ಕಪ್ಪ ಅಂದು. ಅದೇ ಚಿಕ್ಕಪ್ಪ, ಈರ್ನ ಒಂಜಿ ಬೋಂಡದ ಕೈಪುಲೆ ಚಿಕ್ಕಪ್ಪ. ಬೋಂಡದ ಇದ್ದೆವು ಐಕ್ ರಟ್ಟುಂಡು. ಎಂಗಲ ಬಟ್ರ್ ಮೇರು ಆಡ ಅರ್ಧ ಬಟ್ರ್ ಮೇರು ಕಾಲ್ ತೆತ್ತಿ ತಿನ್ಪೇರು ಕೋರಿದ ಅದೇ. Veg. Veg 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 ಅಂತ ಏರ್ ಬನ್ನಿ ಇರೆಗ್ ಏರ್ ಬನ್ನಿ ವೆಜ್ ಅಂತ. ವೆಜ್ ಬಣ್ಣ ವೆಜ್ ಎಂದಕ್ಕೆ ಬೂಕುಡು ಪೂರ ಉಂಡು ಪನ್ಪೇರಪ್ಪ. ಬೂಕುಡುಂಡೆ ಬಾಲೆ ಗೊಬ್ಬೊಂದುಲ್ಲು ಅಲ್ಪಿದೈ ಫುಲ್ ಅಲ್ನ ದೊಡ್ಡ ನಕಲ್ ನಟ್ಟು ಚಿಕ್ಕಿ ನಕಲ್ ನಟ್ಟು ಫುಲ್ ಜಾಲಿ ಮಲ್ತೊಂದುಲ್ಲೋಲು. ಅಂಚ ಒಂಜಿ ರಪ್ಪ ರಪ್ಪ ಒಂಜಿ ಕಬಾಬ್ ಒಂಜಿ ಕೈಪುಗ ಚಿಕ್ಕಪ್ಪ ದಾನೆ ನಿಮೂಲು. ಒಂದು ಮೂರು ಪಂಡ ತೊಟ್ಟಿಲು ನಾಟಕ. ಹಾ ತೊಟ್ಟಿಲ್ ನಾಟಕ ಏರ್ನ? ಚಿನ್ನಿಗೋಳಿ. ಹಾ ಏರು ಬೋಳಾರುಲ್ಲೇರಾ? ಚಿನ್ನಿಗೋಳಿ ಬೋಲಾರ್ಪುರ ಇದ್ದೀರಿ ಅಲ್ಲ. ಹಾ ಏರ್ಲಿದ್ದೀರಾ. ಅದು ಕಾಮಿಡಿ ಪೂರ ಉಂಟು. ಕಾಮಿಡಿ ಉಂಡಾ ಪೋರಂಡಿರೆಗ್? ಪೂವರ್ತೆ ಪೋಡು ಒಣಸಾದ ಪೂರ. ಹಾ ಒಣಸಾದ ಪೂರ ಹೋಗಿ. ಬಿನ್ನೆರ್ ಪೂರ ಬೈದಿರತ್ತ ಪೋಡು. ಅಂದ್ ಅಂಚನೆ ರಾಜರು ಉಲ್ಲೇರು ಬಿರವಡು ಇನ್ನಿತ ಕ್ಯಾಮರಾಮ್ಯಾನ್ ಆರು ಇಂತ ಕ್ಯಾಮರಾಮ್ಯಾನ್ ಆರು ಇದನ್ನ ನಾನು ಅಲ್ಪ ಟ್ರೈಪಾಡ್ ದಿದ್ದು ಅವ್ ಟ್ರೈಪಾಡ್ ಪೊತ್ತೊಂಬರ್ರೆ ಕಷ್ಟ. ಬಿನ್ನಿಲ್ದ ಪರಜ್ಜ. ಹಾ ಪಿನ್ನಿ ನಂಜತ್ ಬಲೆ ಎಂಗಲ ಪಿನ್ನಿ ಚಿಕ್ಕಿ R main board ಮಸ್ತ್ ಜನ ಪನೊಂತಾರ ತಿನಿಕುಲು ಅರೆ add and play add and play add and play. So ಅಂಕುಲ್ finally ಯಾರ್ ಇಲ್ಲಾಗೆ ಬತ್ತ ಅಂಚ ಕಾಯಿಸ್ತಲೆ ಎಂಗಲ ಪಿನ್ನಿ ಚಿಕ್ಕಿ ಬತ್ತೇರು. ನಿಕುಲು ಮಸ್ತ್ ಜನಕ್ಕೆ ಏನೋ ಅಂತಾರೆ ಪಿನ್ನಿ ಚಿಕ್ಕಿ ನಟ್ ಮಂತ್ಲಿ ಪಿಂಜೆ ನಿಂತಿನ ವಿಡಿಯೋ ಅದೇ. ತೂತೇರ್ ಅಂದು ನಿಜ ಕೈಕಾರ್ ಪೊಲಿತನಂದು ಬಂದು ಆಡ ಮೇರ್ನ ಆಕ್ಷನ್ ಲಂಚ್ ಏನಿತ್ತಂದು ಅಮ್ಮ ಆಯಿಂದು ಅದೇ. ಈ ಬಂದ ಲೆಕ್ಕ. ಅಂಡ್ ದಾಲ ಪನ್ಲೆ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಮೇರ್ನ. ಎಂಗಲ್ನ ಒಂಜಿ ಸಪೋರ್ಟ್ ಉಂಡು ಎಡ್ಡೆ ಮೇನ್ ಅದು ಬಂದ. ಅವು ಎಂಗಲ ಬಟ್ರಿಗೆ ರಟ್ಟು ಉಂಡ್ಗೆತಾ ಐಕೋಸ್ಕರ ಎಂಕುಲು ಕೈ ತೊಂದಿಜ್ಜ ಆತನ್ ಮಾತ್ರ ಅಟಿಲು ಇಡ್ಲಿ ಕೋರಿ ಸಾರು ಕಬಾಬ್ ಬೊಕ ವೆಜ್ ಉಂಡು ಲೈಡ್ ವೆಜ್ ತೂತಿಜಿ ನಾನು ತಗೋಡು. ಸಾರು ಅಂತೂ ಸೂಪರ್ ಆತನ್ ಬಿನ್ನಿ ಅಂಟಿನ ಮಸ್ತ್ ಲಾಯ್ಕ್ ನಿಂಕಂತೂ ಹೋಟೆಲ್ ಸಾರು ತಿನ್ಲಕ್ ಆಪುಂಡು ಆ ಶೋಕ್ ಆತನ. ರಾಜರ್ ನನ್ನ ಪನೋಡು ತಿಂದು ಅತ್ತ ರಾಜರ. ರಾಜರ್ ಬುಲ್ಲಿನಿ ಕೇವಲ ಬತ್ತಾರೆ ಅರಿನಿ. ಹ್ಮ್ ಹ್ಮ್ ಉಂಟ ಗಾಯ್ಸ್ ಆನಜಿ. ಬಾಲೆ ಮೀ ಪರ್ಲೆ ಅಜ್ಜಿನ ಗ್ರೂಪ್ ದಾಲ್ ಟೆನ್ಷನ್ ಇಜ್ಜಿ. ಅಜ್ಜಿನ ಗುಲ್ಲೆ ತೋಪೇರು ಅದು ಎನ್ನ ಕೈ ಸತ್ಯ ಲಾಲಿಜ್ಜೋಡು ಒಂಜಿ ಫೀಡ್ ಮನ್ಪರೆ ಮಾತ್ರ ಎನ್ನ ಕೈ ಕಂತು ಕೊರ್ಪೇರು ಬಕ ಪೂರ ಅಗುಲೆ ಅಂಚ ಅದೇ ಜಾಲಿ ಆಪುಂಡು. ಪೆನ್ನಿ ಚಿಕ್ಕಿ ಇದಾಡ್ನೆ ಅಂಕುಲ್. ನಿಕ್ಕೆ ಕುಲ್ಲು ಜಾರತ. ದಾದ ಮನ್ಪುಂಡು ಪುಲ್ಲಿ ಬತ್ತಿನ ಏತ್ ಖುಷಿ ಆಂಡ್? ಅಬ್ಬಾ ಎಂಗ್ ಮಸ್ತ್ ಖುಷಿ ಆಂಡ್. ಮಸ್ತ್ ಖುಷಿ ಆಂಡ. ಇಂಚ ವರ್ಷ ಈತಕ್ಕಿಂಚ ಬಾಲೆ ಫಸ್ಟ್ ಬರ್ಬಿನ ಇಲ್ಲಾಗ ಅತ್ ಬೈದೇರ? ಫಸ್ಟ್. ಫಸ್ಟ್ ಅದೇ ಇಲ್ಲಾಗ ಏರ್ಲ ಕಿಂಜ ಬಾಲೆ ಬೈದ್ಯತೆ. ಎನ್ನ ಪುಲ್ಲಿ ಆತಾವ್. ನೀರ್ನ ಫಸ್ಟ್ the ಬುಲ್ಲಿ. First the ಪುಲ್ಲಿ. First the ಬುಲ್ಲಿ ಅಂಚ. ಸರಿ ಗಾಯ್ಸ್ ಇತ್ತೆ ನಾನು ಎಂಕುಲು ಪಿದಾಡುವ ಪೆನ್ನಿ ಚಿಕ್ಕಿ ನಡೆ ಒಂಜಿ ಬತ್ತದು ಒಂದು ಪೂರ ಪೋತೊಲಿ ಅತ್ತೆ ನಂಗೆ ಬೀಚ್ ಪೂರ ಪೋತೊಲಿ ಇತ್ತಂಡೆ. ಹೋದೆ ಬಾಯ್ ಪೋರಂಡಿಗೆ. ಅಂದಾರೆ ಬೋರೆಂಡೆ ತಾತನ್ ಪುರ ಎಂಕುಲು ಕಿನ್ನಿ ಗುಟ್ಟಿಗೆ ನಿದ್ರೆ ಬರ್ಪುಂಡು.